ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಮಂದಿಲಿ ಮೀನು ಫ್ರೈ ಮಲ್ತದ್ದು ತೋಜೊಂದಿಲ್ಲ ಒಂದು ಮೀನು ಎಂಚ ಫ್ರೈ ಮಲ್ತಂಡ ಟೇಸ್ಟ್ ಹಾಕೊಂಡು ತಂದು ಕನ್ಪೇನೆ ಐಕೆ ಯಾನ್ ಇದು ಮಂದಿಲಿಗೆ ತಂದೆ ಒಂದು ಕ್ಲೀನ್ ಮಲ್ತದಿಗೆ ತಂದು ಇತ್ತೆ ಇತ್ತೆ ಒಂಜಿ ಬಟ್ಟಲ್ಗೆ ಯಾನ್ ಖಾರಕ್ಕೆ ಬೊಡಿ ತಿನ್ನತ್ತ ಮುಂಚಿದ ಪುಡಿ ಪಾಡ್ವೆ ಕಿನ್ನ ಚಮಚೋಡು ಮೂಜಿ ಚಮಚದಾತಿಯನ್ನು ಮುಂಚಿದ ಪುಡಿ ಪಾಡ್ದಿಗೆ ತಂದೆ ಇತ್ತೆನೆಕ್ ಮಂಜುಳದ ಪುಡಿ ಪಾಡುವೆನು ಅರ್ಧ ಚಮಚದಾತ ಮಂಜುಳದ ಪುಡಿ ಬಕ್ಕ ರುಚಿಗೂ ಬೋಡಾಯ್ನಾತು ಉಪ್ಪು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂದು ಚಮಚ ಒಂದು ಪಾಡೋಡು ಒಂದು ಪಾಂಡ ಟೇಸ್ಟ್ ರೆಡ್ಡೆ ಬರ್ಕೊಂಡು ಬಕ್ಕ ಪುಳಿಕ್ ವಿನಿಗರ್ ಪಾಡೊಂದುಲ್ಲೆ ಲಿಂಬೆ ರಸ ಹಾಕೊಂಡು ಯಾನ್ ವಿನಿಗರ್ ಪಾಡೊಂದುಲ್ಲೆ ಒಂದು ಪೂರ ಸರಿ ಇವರ ಮಿಕ್ಸ್ ಮಲ್ತನ್ವೆ ನೆಕ್ ಜಾಸ್ತಿದಲ್ಲ ಮಸಾಲ ಪಾಡೋಡು ಬಂದಿಜ್ಜಿ ಈತೆ ಮಸಾಲೋಡು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಮೀನು ಮಸಾಲ ಪಾಡ್ದು ಸರಿ ಮಿಕ್ಸ್ ಮಲ್ತಿಂಡ್ಯಾರ ಮಿಕ್ಸ್ ಮಲ್ದಿನಕ್ಕೆ ಮೀನು ಪಾಡೊಂದಿಲ್ಲ ಕ್ಲೀನ್ ಮಲ್ತಿನ ಮೀನಿನ ಪಾಡೊಂದಿಲ್ಲ ಮೀನಿನ ಪೂರ ಪಾಡ್ದಿನೇನು ಸರಿ ಅವರ ಮಿಕ್ಸ್ ಮಾಡ್ತಾನೆ ಮಸಾಲೋಡು ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ರವಾ ಫ್ರೈ ಮಲ್ತಂಡ ಚಕ್ಕುಲಿದಂಚ ಟೇಸ್ಟ್ ಬರ್ಪುಂಡ ಕರ್ಕುರು ಬಂದು ಮಸಾಲ ಪಾಡ್ದು ಒಂದು ನೆನಿತ್ತೆ ಫ್ರಿಜ್ ಇಡ್ದೀಪ ಸರಿ ಮಸಾಲ ಒಯ್ತ ನೋಡು ಮೀನು ಕಿಂಜ ಮೀನು ಅಂಡಲ್ಲ ಟೇಸ್ಟ್ ಉಂಡು ಮಸ್ತ್ ಇತ್ತೆ ಒಂಜಿ ಕಡಾಡಿ ಎಣ್ಣೆ ಬೆಚ್ಚಗ್ದಿತ್ತೆ ಒಂದು ಡೀಪ್ ಫ್ರೈ ಮಲ್ಪೊಡು ಅದಾನೆ ಮಸ್ತ್ ಟೇಸ್ಟ್ ಆಪಿನೊಂದು ಮಸಾಲ ತಾಗದೀತಿನ ಮೀನೊಂದು ಫ್ರಿಜ್ ಹಿಡ್ದು ಗೆತ್ತೀನಿ ಅನಿತ್ತೆ ಎಣ್ಣೆ ಬೆಚ್ಚ ಒಂದು ಬೈದನು ಎಣ್ಣೆ ಮಾತ್ರ ಸರಿ ಬೆಚ್ಚಾವಡು ಆ ಎಣ್ಣೆಗೆ ರವಟ್ ಮಿಕ್ಸ್ ಮಲ್ತದ ಮೀನು ಫ್ರೈ ಮಲ್ಪೊಡು ರೌಡ್ ಪಾಡ್ದು ಮಿಕ್ಸ್ ಮಲ್ತು ಫ್ರೈ ಮಲ್ತಂಡನೆ ಮೀನು ಟೇಸ್ಟ್ ಆಪಿನಿ ಮಂದಿಲಿ ರವಾ ಫ್ರೈ ಮಸ್ತ್ ಎಡ್ಡೆ ಹಾಕೊಂಡು ಎಣ್ಣೆ ಮಾತ್ರ ಬೆಚ್ಚ ಇಪ್ಪಡು ಬೆಚ್ಚ ಎಣ್ಣೆಗೆ ಪಾಡೋಡು ನೇನು ಅದಾಗನೆ ಒಂದು ಎಡ್ಡೆ ಹಾಪಿನಿ ಚಪ್ಪೆ ಎಣ್ಣೆ ಪಾಂಡ ರವಾ ಪೂರ ಬುಡ್ಪುಂಡು ಖಾಲಿ ಮೀನು ಒಂದಿಪ್ಪುಂಡು ಮಸಾಲ ಪೂರ ಬುಡ್ನೆ ಎಡ್ಡೆ ಟೇಸ್ಟ್ ಬರ್ಪುಜಿ ಬೆಚ್ಚ ಬೆಚ್ಚ ಎಣ್ಣೆಗೆ ಒಂದೇನು ಫ್ರೈ ಮಲ್ಪರೆ ಪಾಡೋಡು ಬಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಒಂದು ನೆಂಚ ಮುಪ್ಪುಡು ನೆಟ್ಟು ಚೂರ್ಲ ಬುಡ್ತು ಜೀರವ ಮೀನಿಡೆ ಉಂಡು ಸರಿ ಕಾಯನ ಮುಟ್ಟ ಗ್ಯಾಸ್ ಫಾಸ್ಟ್ ಎಪ್ಪುಡು ಐಡು ಬೊಕ್ಕ ಒಂತೆ ಗ್ಯಾಸ್ ಸ್ಲೋ ದೀವೋಡು ಎಣ್ಣೆ ಚಪ್ಪಂಡ ರವ ಪೂರ ಬುಂಡ ಮಸಾಲ ಬುಂಡ ಮೀನಿಡ ಟೇಸ್ಟ್ ಇಪ್ಪುಜಿ
ಮಾತ್ರ ಸರಿ ಕಾಯೋಡುಂದು నేను తవ ఫ్రైలో మల్పర ఎప్పుడు అండ్ డీప్ ఫ్రై దత్తు టేస్ట్ ఆపుజి తవ ఫ్రై మల్తిన ಇದೊಂದು ಕಾಯ್ದುಂಡು ಏನು ಒಂಚು ಪ್ಲೇಟಿಗೆ ಇಪ್ಪು ಅಂದೇನು ಇಂಚ ಕಾಯೋಡು ಮೀನು ಅದಕ್ಕೆ ಎಣ್ಣೆಲ್ಲ ಒಯ್ತು ನುಜಿ ಒಂದು ಎಣ್ಣೆ ಕಾಯ್ದಿತ್ತು ಚಿಡ ಮೀನ್ ಪಂಡ ಮೀನ್ ಎಣ್ಣೆಲ್ಲ ಒಯ್ತು ನೋಡು ಜಾಸ್ತಿ ಐಕಾದೆ ಎಣ್ಣೆ ಎಡ್ಡೆ ಕಾಯ್ದಿಪ್ಪುಡು तेंचे वरता कायद गीतोंदे सेने कुडोर पाडवाने सिंपल आद टेस्ट अप्पिन मीन फ्रೈ उंदु ನಮ್ಮನ ಊರುಡು ಜಾಸ್ತಿ ಅದೊಂದು ಮೀನು ಬರ್ಪುಜಿ ಮೂಲೆ ಎದಗಲ ತಿಕ್ಕೊಂಡು ಒಂದು ಮೀನು ಒಂದಿಲ್ಲ ಸರಿ ಕಾಯ್ದುಂಡು ನೆನ್ಲ ಗಿಪ್ಪುವೇನು ಅಂಚೆ ನಾನು ಪೂರ ಮೀನನ್ನ ಫ್ರೈ ಮಲ್ತಿಗೆ ತಂದೆ ನಿಗಲು ಒರೆಂಚ ರವಾ ಫ್ರೈ ಮಲ್ಪಲೆ ಮಾಂದಿಲಿ ಮಸ್ತ್ ಟೇಸ್ಟ್ ಆಪುಂಡು ಓಕೆ ಬಾಯ್.